Hello Bandula, welcome back to my channel. Encholla ಮಾತಿರ್ಲಿ ನಾನು ಶಾರುಲ್ಲೆ ಯಾನಿತ್ತೆ ಐಡಿಯಲ್ ಐಸ್ ಕ್ರೀಮ್ ದವಲುಲ್ಲೆ ನಿಕ್ಲೆ ಗೊತ್ತುಂಡು ಇಂಕ್ ಜಾಬ್ ಆತುಂಡು ಇತ್ತೆ ಟ್ರೈನಿಂಗ್ ಲ ಸ್ಟಾರ್ಟ್ ಆವಡತ್ತಿ ಜಾಯಿನ್ ಐತಿ ಅಂಚ ಬೇಗ ಇಲ್ಲಡೆ ಪಿದಾಡ್ನೆ ಇಂಕ್ ಐಸ್ ಕ್ರೀಮ್ ತಿನ್ ಕನಾಟ್ ಸೀದಾ ಐಡಿಯಲ್ ಐಸ್ ಕ್ರೀಮ್ ಬತ್ತೆ ಗಡ್ಬಡ್ ತಿನ್ನೋದುಲ್ಲೆ ಐಸ್ ಕ್ರೀಮ್ ತಿಂದೆ ಬಾರಿ ಎಡ್ಡಿತ್ತಂಡ ಇತ್ತೇನು ಮಾರ್ಕೆಟ್ ರೋಡ್ ಪೋಂದುಲ್ಲೆ ದೂರ ಅಂದು ಪಂಡಡ ಐಕ್ ತುಂಬು ತೂಲೆಗೆ ಮುಲ್ ಸೊಪ್ಪದ ಗೂಡು ದೀಪ ಮಾತ ಉಂಡು ತೋಜಾ ಬೆನಿಕ್ಲಿಗೆ ಏನು ಇತ್ತೇನು ದೀಪಾವಳಿದ ಸೀಸನ್ ಅಂದೆ ಹೆಂಗೆ ಗೊತ್ತಜ್ಜಿ ನಾನು ವಿಡಿಯೋ ಪಾಡ್ನಾಗ ದೀಪಾವಳಿ ಸೀಸನ್ ಮುಗಿದಿಪ್ಪರ್ಲೆ ಅವು ಲೇಟ್ ಅವು ಫುಲ್ ಗೂಡು ದೀಪ ಉಂಡು ಸೊಕ್ಕದ ಗೂಡು ದೀಪ ಮಾತ ಉಂಡು ಆಯ್ತಾ ಬ್ಲಾಕ್ಗೆ ತೂಲೆಗೆ ಮೆಚ್ಚ ಬಾರೆ ಯಾನಿತ್ತೆ ಜಾಬ್ದೊಟ್ಟಿಗೆ ಬಿಸ್ನೆಸ್ ಆವಡತ್ತೆ ಅಂಚೆನೆ ಏನೋ ಡ್ರೆಸ್ ಅಂಗಡಿ ಅಂತ ಮೆಟೀರಿಯಲ್ ಹೊಡಿತಂದ್ರೆ ಅಂಚ ತಂದ್ರೆ ಫೋನ್ ಕೊಯ್ಬಲಿ ಈತ್ ಐಟಮ್ ಪರ್ಚೇಸ್ ಮಂತಂದೆ ಈ ಫಾರ್ಮಲ್ ಶೂಸ್ ಪಾಡ್ನವೇ ಬಂಗ ಫಾರ್ಮಲ್ ಅಂದ ತೋವಲ್ಲ ಶೂವೇ ಬಂಗ ದೆಪ್ಪೋಡು ಪಾಡೋಡು ಅಂಚ ಎಂತ ಪಿದಾಡ್ನೆ ಈತ್ ಐಟಮ್ ಪರ್ಚೇಸ್ ಮಂತಂದೆ ತುಳಿ ಇತ್ತೆ ಮಾರ್ಕೆಟ್ ರೋಡ್ ಡೆಪೋ ಒಂದುಲ್ಲೆ ಯಾನಿ ಸ್ಕೂಟರ್ ಬರ್ತೀನಿ ಸ್ಕೂಟರ್ ಅವಲೇ ಉಂಟದೆ ಎದುರುಡೆ ಹೋಯ್ ಬಲೆ ನಾನು ತೊಗೊಂಡು ಹೋಗುದಿಲ್ಲ ದಿನ್ನುಂಡು look the beauty of Mangalore's market road I'm fast ಪೋಂದಿಲ್ಲ ಆಲ್ಮೋಸ್ಟ್ ಬಲ್ತಿಲಕದೊಂದುಂಡು ಬಿಕಾಸ್ ದಿನ್ನುಂಡು ಜಿಂಜ ಫೈನಲಿ ನಮ್ಮ ಬುಗಾಟಿ ತಡೆ ಬುಗಾಟಿ ಎತ್ತು ಡ್ಯೂಕು ಸಾರಿ ಯಾನಿ ಗಾಡಿ ಬರ್ತೀನಿ ದೇಪಂಡ ಚೂರು ಸಾಮಾನು ಹೊಡಿತಿದ್ದು ಅಂಚ ಗಾಡಿ ಬರ್ತೀನಿ ಎಪ್ಪಲೇನು ಬಸ್ ಇಟ್ಟು ಬರ್ಪುಣೆ ಇನ್ನು ಗಾಡಿ ಅಂಚ ಪಿದಾಡ್ನೆ ದೂರ ಅನ್ಪಂಡ ಇಲ್ಲಡೆ ನನಂಜು ಪ್ಲೇಸ್ ಉಪಾಯ ಉಂಟು ಎಂಕ್ಲ ಗ್ರೋಸರಿ ಅಂಗಡಿ ಉಂಟು ಅಡೆಗೊಂದು ಸಾಮಾನು ಹೊಡಿತಿದ್ದು ಅಂಚ ಐನು ತೆತ್ತೊಂದು ಅಲ್ಪದ್ದು ಪಿದಾಡ್ನೆ ಬಳೆ ಪೋಯ್ತೆ ನಮ್ಮ ಬಂದರ್ ರೋಡ್ಗೆ ಪೋಯ್ ಅವಳು ಇಂಚೊಂಡದನ್ನ ಫುಲ್ ರಶ್ ಇತ್ತು ಮೂಲೆ ಹೆವಿ ಕ್ರೌಡ್ ಉಂಟು ಗಾಡಿ ಅಂಚಿಂಚು ಪೋಯರ ಪುಸ್ತೋ ತೆಚ್ಚಿ ಅವಳು ನೆಡ್ದ್ರೆ ಜಾಸ್ತಿ ಪೋಯ್ ಬಳೆ ತೂಕದಾಯ್ತು ಅಪ್ಪನೊಂದು ಒಪ್ಪ ಪನ್ನ ಐಟಮ್ ಪರ್ಚೇಸ್ ಮಂತೆ ಗಾಡಿ ಮೂಲೆ ಒಂತದೆ ಕೈತಲ್ಲಿ ನಡ್ತೊಂದು ಪೋಂದಿಲ್ಲ ಮುಗದಾಯ್ತ ಗೊತ್ತುಂಡೆ ಅಂಗಡಿದಾರಿಗೆ ಅಂಗಡಿ ಪೋದಿತ್ತದೆ ಸಾಮಾನು ಕೊಣರಿಯರೆ ಒಪ್ಪಡೆ ಬರೋದಿಪ್ಪೇರು ಸಾಮಾನಿಗೆ ಆರೆಗ್ಲ ಗೊತ್ತುಂಡು ಇಂಕ ಜಾಬ್ ಐನ ವಿಷಯ ಒಪ್ಪ ಪಂತೇನ ಹತ್ರ ಕೇಂದಿದೆ ಜಾಬ್ ಆತನಿಗೆ ತಂದು ನಮ್ಮ ಗಾಡಿ ಮೂಲುಂಡೆ ದೀಪುಣೆಂಚ ನಾನು ಸೈಡ್ ಅದನ್ನ ತೂಕ ತುಲೆಗೆ ನಾನು ಕುಡ್ಲಾಗ ಪೋದ್ ಬರ್ತೇನೆ ಖಾಲಿ ಒಂಜೇ ಕುಟ್ಟಿ ಚಾರ್ಜ್ ಮುಗಿನೆ ದೇಬಲ್ಲೆಗೆ ಸ್ಕೂಟರ್ ಉಂಡತ್ತೆ ಎಲೆಕ್ಟ್ರಿಕ್ ಸ್ಕೂಟರ್ ಮಾತೇನೆಟ್ಲ ಗೊತ್ತು ಎಂಕಲ್ ನೆಟ್ ಸ್ಲೋ ಪೋಂಡ ಚಾರ್ಜ್ ಚೂರು ಕಮ್ಮಿ ಖಾಲಿ ಆಪುಣೆ ಯಾನಿತ್ತೆ ಕುತ್ತಾರ್ಗೆ ಪೋಂದಿಲ್ಲ ಅಜ್ಜನಡಿ ನೆನೆತೋಯ್ತೇನೆ ಪ್ರತಿ ಇಂಟರ್ವ್ಯೂಗೆ ಪೋಣಕಲ್ಲ ನೆನೆತೊನ್ನೆ ಎಂಚ ಇನ್ನು ಸ್ಕೂಟರ್ ಇಡತ್ತೆ ಫ್ರೀ ತಿಕ್ಕೊಂಡು ಬಸ್ ಟಾಣ ಜತ್ತದು ಪೋಯಾರೆ ದಾಸಿನ ಲೇಟ್ ಲಾಪುಂಡು ಅಂಚ ಬತ್ತದು ಪೋಯಿ ಪಂಡದು ಪೋಂದಿಲ್ಲ ಎತ್ತಿಯನ್ ತೋಜ ವೆಹಿಕ್ಲಿಗೆ ಪಾರ್ಕಿಂಗ್ ಸೈಡ್ ಮನ್ಪೊಳಿಯತ್ತೆ ಅದೇ ಟಾಪ್ ವ್ಯೂ ಇಂಚೊಂಡು ಕೆಲಸ ಪುರ ಅವನುಂಡೆ ನಾನು ಚಿತ್ತು ಊರಿಸ್ತು ಬತ್ತದಿತ್ತೆ ಒಂಜಿ ಎಪಿಸೋಡ್ ಫಸ್ಟ್ ಎಪಿಸೋಡ್ ಐ ಥಿಂಕ್ ನಾನು ಬತ್ತಿತ್ತೇನೆ ಕ್ಲಾಸ್ ಆಗ್ತದೆ ಜನ ತೂಲೆ ಬಲೆ ಕೈ ಮುಗೀಕ ನಮ್ಮ ಆದಿಸ್ಥಳ ರಕ್ತೇಶ್ವರಿ ಅಮ್ಮ ಮುಗಿಯತ್ತು ಗಂಟೆ ಹಿಡಿದಲು
ಯಾರುಂಡು ಒಂಥರ ರಿಲ್ಯಾಕ್ಸ್ ಫೀಲ್ ಆವೊಂದುಂಡು ಅಲ್ಲೆನ ಮನಸ್ಸಿಡು ಎನ್ನ ಫೋಕಸ್ ಮಾತನ ಅಲೇ ವಿಷಯ ಅದು ಒಂಜಿದಾಯ್ತು ಅಂದ್ ಪಂಡ ಜಾಬ್ ಫುಲ್ ವೀಕ್ ಫುಲ್ ಜಾಬ್ ಬುಕ್ಕ ವೀಕೆಂಡ್ ಯೂಟ್ಯೂಬ್ ಬುಕ್ಕ ಡ್ರೆಸ್ದ ಬಿಸ್ನೆಸ್ ಬುಕ್ಕೊಂಜಿ ಹೊಸ ಪ್ರಾಜೆಕ್ಟ್ ಒಂಜಿ ಕೈ ಪಾಡ್ದೆ ಇನ್ನು ರಿಸಲ್ಟ್ ನಾಳೆ ತಿಂಗಳಿಗೂ ಬರು ಬುಕ್ಕ ರಿಸಲ್ಟ್ ಬತ್ತೆ ಕಣಿಕ್ಲೆ ಪನ್ಪೆ ಪಾಸಿಟಿವ್ ನೆಗೆಟಿವ್ ಅಂತ ತುಂಬೇ ಫ್ಯಾಮಿಲಿ ನೆರ್ಪೇರು ಮಾತ ವಿಷಯ ಪನ್ಪ ಇದಾಯ್ತಾ ಅಂದ್ರೆ ಚೂರು ಫಿಲ್ಟ್ರ್ ಮಂತ್ ಪನ್ನೋಡುಂಡು ಅಂಚ ಎಂಕದಾಯ್ತ ಗೊತ್ತುಂಡೆ ಫ್ರೆಂಡ್ಸ್ ನಕ್ಲಿಜ್ಜೆ ನಿಕ್ಲೆ ಗೊತ್ತುಂಡು ಕ್ಯಾಮರಾ ಪಾತ್ರ ನಾವು ಫ್ರೆಂಡ್ ಪಾತ್ರೆಲ್ಲ ಕಾಪುಂಡು ಪೂರ ಪನ್ಪುಣ್ಣೆ ಅಂಚ ನಾನು ಪಿದಾಡ್ನೆ ಇಲ್ಲಲ್ಲಿ ಬ್ಲಾಗ್ನ ಕಂಟಿನ್ಯೂ ಮಾಡ್ತೇವೆ ಬೈ. ಯಾನ್ ಬತ್ತಾಯ್ತು ಇಲ್ಲಡೆ ಯಾನು ಸೀದಾ ಅಂಗಡಿಗೆ ಪೋಯೆ ಅಂಗಡಿಗೆ ಹೋದು ಸ್ಕೂಟರ್ ತಿದ್ದು ಬೈಕ್ ಹೊತ್ತೊಂದು ಬತ್ತೆ ಐಟು ದಾಯ ಅಂಗಡಿಗೆ ಪೋಯಿನ ಪನ್ಪೆಂಡ ಒಂಜಿ ಕಸ್ಟಮರ್ ಉಂಡತೆ ಬನ್ನಿ ನಾನು ಫುಲ್ ಬಾಕ್ಸ್ ಪೊಡಿಕ್ತಿಲ್ಲ ಯಾನು ಸೋಮವಾರ ಕೊಣತ್ತು ಕೊರತೆ ಬಂದಿತ್ತೆ ಈ ಮಂಗಳವಾರ ಕೋಡೆ ಬತ್ತೆ ಕೇಂದಿತ್ತೇರಿಗೆ ನಾನು ಐತೆ ವಾಪಸ್ ಬಂದಾಗ ಯಾನು ಇಲ್ಲ ಇತ್ತೆಂಡ ಏನಿಲ್ಲ ಹೊರತಿ ಕುಜತೆ ಅಂತ ದೀದು ಬತ್ತೆ ಇಂಕ ಗ್ರೋಸರಿ ಅಂಗಡಿ ದೀದು ಬತ್ತೆ ಕೇಂದ್ರಿಂದ ಕೊರ್ಲೇನು ಪಂಡೆ ರೇಟ್ ಐತು ಪಂಡದು ಕೊರ್ದು ಬತ್ತೆ ಪೊಪ್ಪಡ ಇತ್ತೆ ಇಲ್ಲ ಎಲ್ಲಿದ್ದೀರಿ ಪೊಪ್ಪಲ ಅಮ್ಮಲ್ಲ ರಜ್ಜಲ್ಲ ಅಂಗಡಿಲೇರು ಅಂಚ ನಮ್ಮ ಫ್ರೆಶ್ ಅದು ಎರಡು ಉಣ್ಕ ಗಂಟೆ ಮೂಜಾರೆ ಹ್ಯಾಂಡ್ ಮನಸ್ಸು ಮಲ್ಪುಗ ದಾಯ್ತೆ ಕಜಿಪ್ಪುಂದು ತುಕ ತರಕಾರಿ ಮಂತದೇರಿ ಮಮ್ಮಿ ರಡ್ಡು ಉಂಡುದು ನಾನು ನಿಕ್ಲೆಗ್ ಬುಕ್ಕ ತಿಕ್ಕುವೆ ಶಾಪ್ ತಿಕ್ಕುವೆ ಡ್ರೆಸ್ ಅಂಗಡಿಗೆ ಪೋಣಾಗ ಬ್ಲಾಗ್ನ ಕಂಟಿನ್ಯೂ ಮಾಡ್ಪೆ ಬೈಯಾಡು ಬೈ. ಎನ್ನ ಮನಸ್ಸಾಡಿತ್ತೆ ಕುಲು ಒಂದೆ ಬುಕ್ಕದಾಯ್ತು ಗೊತ್ತು ನಿಂಗೆ ಕೊಂಚ ನಿಕ್ಕಲ್ದ ಹೆಲ್ಪ್ ಆಡಿತ್ತಂಡು ದಾಯ್ತು ಅಂತ ಪಂಡ ಯಾನೊಂಚಿ ಲ್ಯಾಪ್ಟಾಪ್ ದಪ್ಪನ ಪ್ಲ್ಯಾನ್ಡ್ ಉಲ್ಲೆ ಸೊ ಹಿಂಗೆ ಕೊಂಚ ಎಡ್ಡೆ ಲ್ಯಾಪ್ಟಾಪ್ ನಿಕ್ಕಲ್ ಸಜೆಸ್ಟ್ ಮಾಡ್ಪ್ಲೆ ಬಜೆಟ್ ಐತೆ ಅಂತ ಪಂಡ 40,000 40,000 ಬುಲೈಗ್ ಎಡ್ಡೆ ಲ್ಯಾಪ್ಟಾಪ್ ಬುಕ್ಕ ಮೇಯ್ನ್ ಪರ್ಪಸ್ ದಾಯ್ತು ಅಂತ ಪಂಡ ಲ್ಯಾಪ್ಟಾಪ್ ದಾಯಗ್ ಅಂತ ಪಂಡ ಒಂಜಿ ಎಡಿಟಿಂಗಿಗೆ ವಿಡಿಯೋ ಎಡಿಟಿಂಗಿಗೆ ಬುಕ್ಕ ಚೂರು ಕೋಡಿಂಗ್ ರಿಲೇಟೆಡ್ ವರ್ಕ್ಗೆ ಎಡ್ಡೆ ಅಂತನ ಲ್ಯಾಪ್ಟಾಪ್ನ ಸಜೆಸ್ಟ್ ಮಾಡ್ಪ್ಲೆ ಪ್ಲೀಸ್ 40,000 ಬುಲೈದ ಲ್ಯಾಪ್ಟಾಪ್ ಕಮೆಂಟ್ ಮಾಡ್ತದ್ದು ಪನ್ಲೆ ಎಡ್ಡೆ ಲ್ಯಾಪ್ಟಾಪ್ ಯಾನಿತ್ತೆ ಅಂಗಡಿ ಪಿದಾಡ್ನೆ ಪೋಯಿ ಅಂಗಡಿಗೆ ಯಾನಿತ್ತೆ ಎಂಕ್ಲ ಡ್ರೆಸ್ದ ಅಂಗಡಿಗೆ ಬತ್ತೆ ಕೋಡೆ ಯಾನು ಈ ತನಕ ಓಪನ್ ಮಾಡ್ತಿದ್ದೆ ಕೋಡೆ ಕೆಟ್ಟೆ ಸೇಲ್ ಆತಂದು ಡ್ರೆಸ್ ಪೂರ ಸೇಲ್ ಆತಂದು ಅಂಚ ಇನಿಲ ಆತೆ ಇನಿಲ ಬೋಣಿಯಾಂಡ್ ದೈತನ್ ಪಂಡತೆ ಆ ಬನಿ ಅಂತ ಬಾಕ್ಸ್ ಅವು ಕೊಣೋತ್ತೇರು ಅಂಚ ಬೋಣಿಯಾಂಡ್ 1000 ಎಬೋ ಸೊ ಹ್ಯಾಪಿ ನಾನು ಅದೇನು ದೈತನ್ ಪಂಡ ಮಡಿತದಿರೋಡು 2-3 ದಿನ ಅಂಡು ಇಂಚನೆ ಉಂಡು ಮಡಿತದಿಪ್ಪೇನೆ ಮುರಾಣಿದಲ್ಲ ಕೋಡೆದಲ್ಲ ಮಾತ ಉಂಡು ಮಡಿತದ ದೀಪಿಜಿ ಇತ್ತೆ ಮಡಿತದಿದ್ದು ಅಡಿತದ ದೀಪ ದೀಪ ಅವಾಯಕ ಯಾನಿಕದ ಚೂರು ಪಾತ್ರೆ ಉಂಡು ಫಸ್ಟ್ ನಮ್ಮ ಬೇಲಿನೊಂಜಿ ಕಂಪ್ಲೀಟ್ ಮಾಡ್ತಂಗ ಬಲಿ. ಅಡಿತದ ದೀಪಾದಿ ದಾಂಡು ತುಯರತ್ತೆ ನಿಖಿಲ್ ಎಂಕೈನ ನಡುಟು ಪಿರೊಂಜಿ ಕಸ್ಟಮರ್ ಇತ್ತೀರಿ ಬೊಕ್ಕ ಪಪ್ಪ ಅಡೆಗೋರಲ್ಲಿ ಇತ್ತೀರಿ ಅಂಚ ಲೇಟ್ ಆಡಿತ್ತೆ ಗಂಟೆ 8 ಗಂಟೆ ಒಂದು ಬರ್ತೀನಿ ಕತ್ತಲೆ ಅನ್ಪಿದೆ ಹಿಂದೆ ಫುಲ್ ಕತ್ತಲೆ ದಾಯ್ತ ಪಂಡ ಯಾನಿಕ್ಲೆ ಕುಡ್ಲರ್ದು ದಾಯ್ತ ಮತ್ತೆ ಐಟಮ್ ಕೊನತ್ತದೆ ಅದು ಐದು ನಿಕ್ಲೆ ತೋಜವೆ ಜಿಂಜ ಐಟಮ್ ಇಜ್ಜಿ ಅವಲೆಂಕ್ಲ ಗ್ರೋಸರಿ ಅಂಗಡಿ ಬಾಕಿ ಆಗ್ತದೆ ಕೊನಪೇನೆ ಐನು ಕೊನತದ ನಿಕ್ಲೆಗೆ ಏನು ತೋಜವೆ ಐಟಮ್ ಇಜ್ಜಿ ಮಾತ ಇನ್ನರ್ ಬೇರೆ ಅಂಚ ದಿನ ಜಾಸ್ತಿ ಅವು ಬಾಕ್ಸ್ ಬರ್ಪಣೈತೆ ಇಂದೊಂಜಿ ಮುಂಡು ಕೊನತ್ತದೆ ಬುಕ್ಕ ಶರ್ಟ್ ಕೆಲವು ಐಟಮ್ ಉಂಡು ಜೋಕುಲ್ನ ಶರ್ಟ್ ಖಾಲಿ ಆದಿತ್ತನ ಲಕ್ಕ ಖಾಲಿ ಆದಿತ್ತನ ಜೋಕುಲ್ನ ಶರ್ಟ್ ಅವೊಂಜಿ ದೆತ್ತೊಂಡೆ ಅಂಚ ಕೆಲವು ಐಟಮ್ ದೆತ್ತೊಂದೆ ನಾನವರು ತೋಜವೆನಿಕ್ಲೆಗ್ ಬುಕ್ಕ ಶಾರ್ಟ್ಸ್ ಉಂಡು ಅವು ಇನಿದೆ ತೊನ್ನೆತ್ತು ಮುರಾಣಿಯವರ ಪೋದಿತ್ತು ಅಪ್ಪ ಕೊಣತ್ತದೆ ಕಮ್ಮಿದೆ ₹7 ಇನ್ನೊಂದೆ ಕಲರ್ದ ತೋಜವೆನಿಕ್ಲೆಗ್ ಅನ್ನನವರ ಫ್ರೀ ಅದು ಇತ್ತೆ ಅಂಗಡಿ ಕ್ಲೋಸ್ ಮಾಡ್ಕೊಂಡು ಪುರ್ತಾಂಡು ಎಂಕ್ ಬಚ್ಚುಂಡುಲ್ಲ ಎಲ್ಲ ಪಿರ ಪೋಡ್ಸ ಬೇರೆ ಲಕ್ಕದು ವರ್ಕ್ ಉಂಡು ಅಂಚ ಬುಕ್ಕದೈತಂದು ಪಂಡ ನನ್ನ ಸಂಡೇ ವ್ಲಾಗ್ ಬರ್ಪುಂಡು ಐತಾರ ಚಾನಲ್ಡ್ ವ್ಲಾಗ್ ಪಾಡು ಬೈಯಾಡು 7 ಗಂಟೆನಾಗ ವ್ಲಾಗ್ ಬೂರುಂಡು ಬುಕ್ಕ ವಾರದ ನಡುಟು ಇಂಕ್ ರಜೆ ಇತ್ತಿನ ಅತ್ತಂಡ ಅವರು ಲೈವ್ ಬರ್ಪೆ ರಜೆ ಇತ್ತಿನ ಆನಿಲ ವ್ಲಾಗ್ ಪಾಡುವೆ ಸೊ ಸಪೋರ್ಟ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮಂತದ ಚಂದ ಒಂಜಿ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪುಲೆ ಪಂಡದು ಈ ವ್ಲಾಗ್ ನೀಡಿಗೆ ಎಂಡ್ ಮನ್ಪೆ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆಯ್ತಿನ ಲೈಕ್ ಮನ್ಪುಲೆ ಚೂರಾನ ಇಷ್ಟ ಆಯ್ತಿನ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮಂತು ಸಪೋರ್ಟ್ ಮನ್ಪುಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ.